ನಮಸ್ಕಾರ ಹೆಂಚಲ್ಲರ್ ಮಾತಿರಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಟ್ಟಿಸ್ ಥಿಂಕ್ ಪೀಸ್ ಭಾರಿ ಸಮಯ ಬಕ್ಕ ಎದುರು ಬರ್ತದೆ ಈಗ ಪಾತಿರೋದಿಲ್ಲ ಇಟನ ವಾಯ್ಸ್ ಓವರ್ ಕೊಡ್ದು ವೀಡಿಯೋಸ್ ಪೂರ ಮತ್ತೊಂದಿತ್ತತೆ ಅಂಚೆ ಇನಿ ಒಂಜಿ ಫೇಸ್ ಟು ಫೇಸ್ ವ್ಲಾಗ್ ಮಲ್ಪುಗಂದು ಇನ್ನಿಯೇ ಏಪ್ರಿಲ್ 31 ಸಾರಿ ಮಾರ್ಚ್ 31 ಇನಿ ಏಪ್ರಿಲ್ ಎಲ್ಲ ಸ್ಟಾರ್ಟ್ ಆಗ್ಬಿಡು ಏಪ್ರಿಲ್ ಫುಲ್ ಅವು ಒಂದು ಪೂರ ನಾನು ಇತ್ತೆ ಪೂರ ಕಮ್ಮಿ ಆಗ್ತಾడు ದುಂಬು ಪೂರ ಮಸ್ತ್ ಗಮ್ಮತ್ ಅಂತಾడు ಸ್ಕೂಲ್ ಕಾಲೇಜ್ ಪೋನಿಪ್ಪುನಾಗ ಅವ್ರಿಗೆ ಮಂಗೆ ಅಲ್ಪುನು ಏನೇನ ಪಂದು सीते बरे यार लंच बजार मात अलग अलग लाइफ बिजी आते एप्रिल बंद नेनपु एप्रिल फुल मल्पर नेनपु बंद नम मेरड नेक्कियागिंग ಎಲ್ಲ ಏಪ್ರಿಲ್ ಏಪ್ರಿಲ್ ಫುಲ್ ಮಲ್ಪುನ ಪ್ಲಾನ್ ಉಂಡಕ್ಕೆ ಏನಂದಿಲ್ಲ ಎಂಗುಲೆಲ್ಲ ಊರು ಪೋಂದಿಲ್ಲ ನಿಗುಲ್ ನಂಬಾಯರ್ ಎಂಗುಲ್ ಸುಳ್ಳು ಪನ್ಪನೆ ಯಾನಕ್ಕೆ ಒಂದು ಏಪ್ರಿಲ್ ಫುಲ್ ಒಂದು ಎನ್ವರಂದು ಎಲ್ಲೇ ನಮ್ಮ 2 ಜನ ಊರು ಪೋಂದಿಲ್ಲ ಅವಳು ಪೂಜೆ ಉಂಡು ಅಂಚ ಅಲ್ತಲ್ಲ ವ್ಲಾಗ್ಸ್ ನನ್ನ ಬರ್ಪುಣ ಊರ್ದ ಇಡಪತ್ತ ಒಂಜರ ತಿಂಗಳ ಆಂಡು 4 ತಿಂಗಳು ಊರುಡಿತ್ತೆ 4 ತಿಂಗಳು ಏನೋ ಗೊತ್ತಾಯ್ತು 1 ತಿಂಗಳು ಏನೋ ಗೊತ್ತಾ 4 ತಿಂಗಳು ಎಂಚ ಪೋಡೊಂದು ಗೊತ್ತಾಯ್ತು ಊರುಡು ಮಾತಾರಿಲ್ಲ ಹೆಂಗ್ ಒಟ್ಟಿಗಿಂದತ್ತು ಒಂಜಿ ವಾರ ಇಪ್ಪ ಹೋಗಿತ್ತೆ ಗಂಟೆ ಹೊರಂಬರ ಆತನ ಹೆಂಗಿತ್ತೆ ಕೆಲಸ ಉಂಡು ದೊಂಡೆ ಪುರ ಬೇನೆ ಉಂಡು ಕೊಡೆ ಜ್ಯೂಸ್ ಬರ್ದಿತ್ತು ಅಂಚ ಅದು ಲೈಟ್ ಪೋಂಡು ಅಂಚ ಮೇರ್ನರಪ್ಪ ಮೋನೆ ತುದೆ ನಿಗ್ಲ ಅಂದ ಜನಪಲ್ಲಿ ಆತು ಗೆಲುವು ಇಜ್ಜಿ ಮೋನೆಲ್ಲ ಎಮರ್ಜೆನ್ಸಿ ಲೈಟ್ ಚಾಲು ಮಾಡ್ತೇನೆ ಅವು ಚಾರ್ಜಿಂಗ್ ಲೈಟ್ ಆ್ಯಕ್ಚುಲಿ ಮತ್ತೊಂಜರೆ ಪದಾಡಿಗೆ ಜತ್ತ 2 ಗಂಟೆ ರಾತ್ರಿ ಹೆಚ್ಚಾರ ಹಾಲಿಡ್ ಜೊತ್ತಿತ್ತ ನೆಲಾಟ್ ಅವು ಎತ್ತು ತೆಗಿತಾನು ಸರಿ ಉಂದಾಯ್ಚಿ ಹಾಸಿಗೆ ಹೊರನೆ ನೆಟೆ ಎದಿತಲ್ಪ ಬೇನೆ ಶುರು ಕಂತು ನೊನ್ಕ ಬೇನೆ ಸ್ಟಾರ್ಟ್ 15 ಆಪುಜಿ ಲಕ್ಕರೆ ಆಪುಜಿ ಎಂಕ್ ಜೋರುಡಿಂಚ ಶ್ವಾಸ ಉಲೇಗೆ ತೊಂದ್ರೆ ಅವನಿಚ್ಚಿ ಎಂಕತ್ತು ಕೋಡಿಗೆ ಆಂಡೆ ಒಂದು ಹೊರ ಇಂಕ ಅದಗಾದಿತ್ತು ನೂರುಡಿಪುನಾಗ ಮೇರಂಟ್ರೆ ಡಾಕ್ಟರ್ ನಡೆ ಯಾಮಂಡೆ ಬೊರ್ಚಿ ಅಂಚದಲ್ಲ ಇತ್ತು ಜಾಸ್ತಿ ಒಂದು ಆತಚಿ ಬೊರ್ಚಿ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಲಾದಿ ಪಂಚಿಚ್ಚಿ ನಡತೆ ನೀರು ಕಂತು ಕೊರಿಯರು ಬಾದಾಮ್ ಕಂತು ಕೊರಿಯರು ಏನೇನೋ ಮಲ್ತೊಂದಿತ್ತಾರ ಅಲ್ಲ ಇಡೀಗೆ ಜೊತೊಂಡೆ ಬರ್ತದೆ ಪಿರ ರೂಮಿಗೆ ಬರ್ತದೆ ಸರ್ತ ಜೊತೆ ಅಂಡಲ್ಲ ಅವು ಸರಿ ಒಂದಿಜ್ಜಿ ಬೊಕ್ಕ ಒಂತೆ ಪೊಡ್ತುಡು ಆಡಿಗೆ ಪೋಂಡು ಅದಾಗ ಕ್ಲಿಯರ್ ಆಂಡು ಒಂಚೂರು ಎಂಕೆಲ್ಲ ಒಂದು ಆಂಡು ತಾಳ ಮದ್ದಲೆ ಪುರ ಆಡು ಬತ್ತೇಡು ಅವು ಒಂಚೂರು ಪೋಡಿಗೆ ಪುರ ನಂಗೆ ಗರೋಲ ಬರ್ಪುಂಡು ಅಂಚ ಒಕ್ಕ ಜೆಪ್ಪ ನಿದ್ರೆ ಬರ್ಪುಂಡು ನಿದ್ರೆ ಬರೊಂದಿಜ್ಜಿ ಪೋಡ್ತದೆ ಇಂಕ ಕಣ್ಣು ಮುಚ್ಚೋ ಹೊರನೆ ಅಲ್ಕದು ಬೂರೊಂದುಲ್ಲೆ ಲಕ್ಕೊಂದುಲ್ಲೆ ಮದುವೆ ಮಸ್ತ್ ಇರ್ತಿ ಅವನೆತ್ತಂಡು ಒಕ್ಕ ಫೈನಲಿ ನಿದ್ರೆ ಬರ್ತೇನೆ ಇಂಕ ಇನ್ನು ಕಾಣೆ ಮೇರೆ ಪಂಪೆ ಸ್ಟೋರಿ ಮೇರ್ ಲವೇನೆ ಪಣ್ಣದಿಲ್ಲೇರು ಇಂಕ ಲಂಚನೆ ಅವನಿತ್ತಂಡು ಪೋಡಿಗೆ ಆಕ್ಚುಲಿ ಮೇರ್ ಪಣ್ಣದಿಲ್ಲೇರು ಹೆಂಗೆ ಇದು ಮುಟ್ಟು ಅಂಚಪುರದಲ್ಲ ಆತಿತ್ತು ಫಸ್ಟ್ ಟೈಮ್ ಹೆಂಗೆ ಕಂಚ ಎಲ್ಲ ಆತೆಗೆ ಒಂಚೂರು ಜಪ್ಪು ನಂಗಕ್ಕೆ ಹೊರಲ್ಲಿ ಲಕ್ಕೊಂದಿತ್ತೇರಿ ಅಲ್ಕದು ಬೂರು ಅಂತಾರೆ ಲಂಚ ಸತ್ತೇನೆ ಲೈಟ್ಲ ಬರ್ತದೆ ನಮ್ಮ ರಪ್ಪ ಇತ್ತಂಗೆ ಅಟೆಂಡ್ ಮಾಡ್ಬೇಕು ಮೇರ್ನ ಲಂಚಿಗೆ ಹೊರಣಿ ನೀರು ಬದಲಾದ ಎದ್ದಿತ್ತೆ ಮಧ್ಯಾಹ್ನಾಗ ಒಕ್ಕ ಬೈಯಡ ನೀರು ಗೆದ್ದೆ ಕೋಡೆ ಇಡೀ ದಿನ ಇಂಜಿನ್ ಎತ್ತೇನು ಇನ್ನಿದುಲೆ ಹೊರ್ಲುಡ್ ಮುಂಗೆ ಆಯ್ತ ಇನ್ನೇತ ನೀನು ನಮ್ಮ ಕಚ್ಪು ಮಾಡ್ಬೇಕು ಶೋಕ ಸ್ವಲ್ಪ ವೆದರ್ ಪೂರ ಎಂಚ ಚೇಂಜ್ ಪಣ್ಣಾಗ ಮನುಷ್ಯನ ಜೀವಾಗೂ ಸಂಕಟ ಅಂತೂ ಗ್ಯಾರಂಟಿ ಯಾನೆ ಉದಾಹರಣೆ ಇಂಕ್ ದಾದನ್ ನೀ ತೀರೊಂದಿತ್ತು ಕಾಂಡಿಡ್ತಿಂಚೆ ಸೋತು ಪೋತಿನಲ್ಕ ಎನರ್ಜಿ ಇತ್ತು ಚೂರ್ಲ ದೊಂಡೆ ಬೇನೆ ತನ್ ಕಾಂಡೆ ಅವು ಒಂಚೂರು ಚಾಪರ್ದು ಕಮ್ಮಿ ಆಂಡು ತಿಂದ್ರಪುರದ ಮನಸ್ಸ ಒಂದಿತ್ತು ಹೇಗಿತ್ತೆ ಉಪ್ಮಾ ಮಾಡ್ಕೋಗಂದು ಎನ್ನದೆ ವೆಜಿಟೇಬಲ್ ಉಪ್ಮಾ 5:30 ಗಂಟೆ ಆತನ ಬೈಯದ ನೀವು ಇದೇ ತೂಲೆ ಗೊತ್ತಾಪಜಿ ಬಯ್ಯ ಆತನ ಬಂದು ಇದೇ ಏತು ದೊಂಬು ಉಂಡು ನನ್ನಲ್ಲ ಮಧ್ಯಾಹ್ನ ದೊಂಬುದಲ್ಕ ನೆಂಡು ಇತ್ತೆ ಮಾರ್ಚ್ ಎಂಡಿಂಗ್ ಆಯ್ನೇರ್ ದಸರಾದು ಮೇರ್ಲ ಲೇಟ್ ಬರ್ಪೇರು ಒಂಚೂರು ಬೋರ್ ಹಾಕೊಂಡು ಇಲ್ಲಡೆಂಕ್ ಚೂರು ಜೆತ್ತೆ ನಿದ್ರೆ ಮಲ್ದು ಜಿಂಚನೆ ಹಿಂಗೆ ಹೊರ್ತಿಗ್ತ ಕಂಚದಂಜಿ ಕಿನ್ನೆ ಕಪ್ಪದಾತು ಒಂದು ರವೆ ಗೆತ್ತೊಂದೆ ಉಪ್ಮಾ ಮಲ್ಪರೆ ಬೊಕ್ಕ ನೆಟ್ಟೆ 2 ಕಪ್ ನೀರ್ಲ ಗೆತ್ತೊಂಡು ವ್ಯಾನು ಐಕ್ ಮೈಪರೆಗೋಸ್ಕರ
ತರಕಾರಿಗೆ ಯಾನ್ ನೆಟ್ಟೆ ನೀರುಳ್ಳಿ ಬೀನ್ಸ್ ಸಣ್ಣ ಮುರಿದೆ ಬಾಗ ಕ್ಯಾರೆಟ್ ಅನ್ನೋದು ತುರಿದೆ ಸುರುಟು ನಾನು ರೋಸ್ಟ್ ಮಾಡ್ಬೋಡು ಅದಾಗ ಟೇಸ್ಟ್ ಲೈಕ್ రెడీ అండ్ సింపుల్ అయిన చిన్న వెజిటేబుల్ ఉప్మా భయ్యా పొర్తుకంతదులు ఎన్న ప్యాకింగ్ యాతಜಿ ಕುಂಟುಪುರ ನೆಟ್ಟೆ ಬುಡ್ಪ ಪಾಡ್ದೆ ಆರ್ನಲ್ಲ ಪ್ಯಾಕಿಂಗ್ ಆರೆ ಪಾಕ್ಯಂಡು ಎಣ್ಣೆ ನಂಜು ಬ್ಯಾಕ್ ಪ್ಯಾಕ್ ಪತ್ತೊಂಡೆ ಬೊಕ್ಕದಲ್ಲ ಆತಿಜ್ಜಿ ಯಾನ್ ಕಲ್ದೆ ಕಮ್ಮಿ ವಸ್ತುಲೇನು ಎಂಚ ಪತ್ತೊಂ ಪೋಡ್ ಬಂದು ಕಲ್ದೆ ಅನ್ಪಿದೆ ನಮ್ಮ ತಿರ್ಗರೆ ಪೋಪಡ ಶ್ಯಾಂಪು ದನ್ ನೆಲ್ಲೆಲ್ಲ ಬಾಟಲ್ ಪತ್ತೊನ್ನು ಸೆಂಟ್ ದನ್ ಮಲ್ಲ ಮಲ್ಲ ಬಾಟಲ್ ಪುರಂಚ ಒಟ್ರಶಿ ಪ್ಯಾಕ್ ಮಲ್ಪೊಂತೆ ಅವು ದುನ್ನೋದಿತ್ತು ನಿಂಗೆ ಒಂಜೇ ಬ್ಯಾಗ್ ಎನ್ನ ಇನಿ ಈ ಸರ್ತಿ ಅನ್ನೊಂದಿಲ್ಲ ನಾವು ಸೈಡ್ ಬ್ಯಾಗ್ ಉಂದ್ಪಾಡು ಬರುತ್ತೆ ಹ್ಯಾಂಡ್ ಬ್ಯಾಗ್ ಪೂರ ಅವಳ ಪತ್ತಂ ಪೋಪು ಜಿನ್ನದೆ ದಾಲ ಇಪ್ಪುಜಿ ಈತ ಮೇಲ ನಮ್ಮಲ್ಲ ಹ್ಯಾಂಡ್ ಬ್ಯಾಗ್ ಪತ್ತಂ ಪೋಪಿನಿ ಏಟ್ ದಾಲ ದೀಪಿನಿಜ ಖಾಲಿ ಮೊಬೈಲ್ ಚಾರ್ಜರ್ ಆತೆ ಒಪ್ಪು ನಂಚ ಸದ್ಯಗಿತ್ತೆ ದೇವರೇ ದೀಪದಿ ಒಂದಲ್ಲೇ ಆಫೀಸ್ ಹಿಡ್ದು ಬತ್ತೇರ್ ಮೇರು ರಪ್ಪ ರಪ್ಪ ನನ್ನ ಚೇಂಜ್ ಮಾಡ್ತಾ ಬರೋಳು ನಮ್ಮ ತಿಂಡಿ ನೆಟ್ಟೆ ರೆಡಿ ಉಂಡು ಜ್ಯೂಸ್ ಬೊಕ್ಕ ದೋಸೆ ತಂಡ್ರೆ ಮನಸಾಣ್ ಮೇರೆಡ ಕಂಡ್ರೆ ಬಂಡ್ಯಾನ್ ಏನು ಪರ್ಪದ ಇದ ಪಿಜ್ಜಾ ದೋಸೆದ ಪಿಜ್ಜಾ ದೋಸೆ ನೆಟ್ಟು ದೋಸೆ ವೆರೈಟಿ ನಡೆ ಚಟ್ನಿ ಉಂಡು ಸಾಂಬಾರ್ ಬೊಕ್ಕ ನಮ್ಮ ಪಿಜ್ಜಾ ದೋಸೆ ಕಲರ್ ಮಾತ್ರ ಶೋಕ್ ಉಂಡು ದೋಸೆದ ಫುಲ್ ಚೀಸ್ ವೀಸ್ ಪಾಡ್ದೆ ಒಂದು ಪೈನಾಪಲ್ ಜ್ಯೂಸ್ ಒಂದು ಮೂಸಂಬಿ ತುಂಬ ಕೊಡ್ತಾರೆ ನೆಟ್ಟು ಪಿದೆರಡು ಬೂರೊಂದುಂಡು ಒಂದೆರಡು ಚೂರೇ ಕೊಡ್ತಾರೆ ಅರ್ಧ ನೂರೇನೆ ಪುಣ್ ನೆಟ್ಟೆ ಉಂಟ ಆರ್ಪಂಡೇರಿ ರಡ್ಡೆಟ್ ಓಲ ಒಂಜಿ ಚೂಸ್ ಮಲ್ಪಲ ಅಂದು ಅಂಚದು ಯಾನ್ ಪೈನಾಪಲ್ ಪರ್ಪೆ ಮುಸುಂಬಿದ ತೊಟ್ಟೆ ಪುಡಪ್ಪನಾಗ ಹೆಂಗೈತ ಟೇಸ್ಟ್ ಗೊತ್ತಾಂಡು ಪರ್ತ್ ಜಾನ್ ಅಂಚದ ನೆಡ್ದಲ್ಲ ಚೀಟಿಂಗ್ ಇಜದ ಮುಸುಂಬಿ ತೊಟ್ಟೆ ಹೊಟ್ಟೆ ಒಲ್ಪನ ಹೆಂಗೈತ ಚೂರು ಟೇಸ್ಟ್ ಗೊತ್ತಾ ಲೈಕ್ ಉಂಡು ಏತ್ ಪಂಡಲ ಅವ್ಳು ಮಲ್ತು ಕೊಡ್ಪೇತಾರಪ್ಪ ಕದವನೇ ಪರೋಡು ಜ್ಯೂಸ್ಲ ಜಾಸ್ತಿ ಕೊಡ್ತು ಪಿದಾಡಿತ್ತ ನಾವು ಆಯ್ತಾ ಟೇಸ್ಟ್ ಆಯ್ತಾ ಅಂಶ ಪುರ ಪೋಪುಣ್ಗೆ ಟೇಸ್ಟ್ ಪುರ ಹಾಳಾಪುಣ್ ಮಾಡಿ ನಾನು ಮಸ್ಕ್ ಮೇಲೆ ನಾನು ಜ್ಯೂಸ್ ಮಲ್ತಿತ್ತೆ ಅವೇನು ಒಂತೆ ಕೊಡ್ತು ಪಿದೇನೆ ದೀನಿ ಕೈ ಪ್ಯಾರ್ ರೆಸ್ಟ್ ಸ್ಟಾರ್ಟ್ ಆನ್ ಗೊತ್ತ ಕೈ ಪಾಯನ ಆಯ್ತಾ ಟೇಸ್ಟ್ ಬರಾನೆ ಎಂಚಂಡು ಕೈ ಪ್ಯಾ ಅವು ಜಾಸ್ತಿ ಕೊಡ್ತಿದೆ ಕೊಜುಂಡಾಯ್ತ ಮುಸುಂಬಿ ಇದೇ ದೀಪು ಚೇರ್ ಹುಲಿಯಾ ಕೊಡವಲ್ಲ ಇಂಕೆನ್ನು ಆಂಡಲೈತೆ ಬೆಚ್ಚದ ತಿಕ್ಕಿನ ಪರ್ಪಿನಿ ಎಡ್ಡೆ ಜೀವಗೂ ಎಡ್ಡಣ ಪರ್ಪೆ ಅನ್ನತ್ತು ಪರೊಂದುಲ್ಲೆ ಆರು ಪತ್ತೊಂಪೋಯ ಪೈನಾಪಲ್ದ ಮುಸುಂಬಿ ದೆಂಗಿ ತೀರ್ಪೋಯ ಅಲ್ಲ ಅನ್ಕೊಂಡು ಒಂದು ರೆಡ್ ಲೈನ್ಕೆ ನಾನು ಈ ಒಂಜಿ ಬ್ಯಾಗ್ ಸೈಡ್ ಪಂಡ ಒಂಜಿ ಸ್ಲಿಂಗ್ ಬ್ಯಾಗ್ ಪತ್ತೊನೆ ಬಂದುಲ್ಲೆ ಕ್ಯಾಮ್ರಾ ಪತ್ತೊಂಡುಂಡಾ ದೇ we are going to in a jiffy ಪಂಡ rough open to for pay ಓಕೆ ಕ್ಯಾಮ್ರಾ ಅಂಚನ ಪತ್ತೊಂಡು ಇಜ್ಜಿಗೆ ಪತ್ತೊಂದಲ್ಲಿ ತೋಜೋಡು ತೂಗ ಟ್ರೈ ಮಲ್ಪ ಜಾಸ್ತಿ ಲಗೇಜ್ ಇತ್ತನಲ್ಲ ರಗಳೆ ಹಾಕೊಂಡು ಟ್ರೈನ್ ಬರೋದು ಒಂಜಿ ಬ್ಯಾಗ್ ಮೂಲ್ ಮುಂದೆ ಮೇರ್ನ ರೆಡಿ ಆತಂಡು ಒಂದು ಎನ್ನ ನೆಟೆ ರೆಡಿ ಆತಂಡು ನಾಡಿ ನೀಕು ಜೆಪ್ಪುನು ಪದ್ರಾಡರೆ ಗಂಟೆ ಪದ್ರಾಡರೆ ಇಂಕಲ್ಲಿಗೆಲ್ಲೇ 7 ಗಂಟೆಗೆ ಟ್ರೈನ್ ಉಂಡು ನೆಟ್ಟಿಡ್ದು ಮೂಲದ ವಾಪಿ ಹಿಡ್ದು ಸೀದಾ ಊರಿಗೂ 6 ಗಂಟೆ ಲಕ್ಕದು ಬೊಕ್ಕ ಚಾ ಬರ ಬರ್ದು ಚಾ ಇಜ್ಜಿ ಚಾ ಆ್ಯಕ್ಚುಲಿ ಟ್ರೈನಡೆ ಪರ್ಪಿನ ಪ್ಲ್ಯಾನ್ ಮಲ್ತ್ಯಾನು ಪೇರ್ ಬೊರ್ಚಿ ಪಂಡೆ
ಪೇರ್ಕಂತನ ಬೊಕ ಹಾಳಾಪುಂಡು ಒಂಜಿ ತೊಟ್ಟ ಇಕ್. ಸೊ ಓಕೆ ಅಂಚಣ್ಣ ಎಲ್ಲೆ ಆನ್ ವ್ಲಾಗ್ ಮಲ್ಪೆ ಒಂದು ವ್ಲಾಗ್ನ ಯಾಪ ಪಾಡ್ರೆ ಆಪುಂಡು ಗೊತ್ತುಜಿ ಇಂಕ್. ಟ್ರೈನರ್ ಪೋಪಿನಾದ ಜರ್ನಿ ಲ್ಯಾನ್ ಒಂದು ಮಲ್ಪೆ ಇನ್ನು ಚೂರ್ಲ ಮತ್ತೀಜಿ ಮಸ್ತ್ ನಿದ್ರೆ ತಿಳ್ಕಾಪುಂಡು. ಸೊ ತಿಕ್ವನಿಗ್ಲೇ ಬೇಕನೆ ಕೂಡ ನೀವು ವ್ಲಾಗ್ ಅಡ ಮಾತಾಡಿ. ಬಾಯ್, ಸಿ ಯು, ಟೇಕ್ ಕೇರ್.